ಮಾತಾಡಕ್ಲ ಸ್ವಲ್ಪ ಮೇಲೆ ಏನಿ ನಮ್ಮ ಅಣ್ಣನ ಅಕ್ಕಲೊಟ್ಟಿಗೆ ಒಂಜಿ ನಮ್ಮ ಮನೆ ಆಫೀಸ್ದ ಅಕ್ಕನ ಮದ್ಮೆ ಆದ ಪಕ್ಕದ ಒಂಜಿ ತಮ್ಮನದ ಕಾರ್ಯಕ್ರಮಕ್ಕೆ ಪೋಂದುಲ್ಲ ಬಲೆ ಇತ್ತ ನಮ್ಮ ಅಣ್ಣನ ಅಕ್ಕಲೊಟ್ಟಿಗೆ ನಾನು ಅಲ್ಪ ದಿಕ್ಬೇನಿಕ್ಲೆ ಇತ್ತ ನಮ್ಮ ಅಣ್ಣನ ಪೀಜದ ಪೋಂದುಲ್ಲ ಮುಲ್ಪ ನಮ್ಮ ಪ್ರತಿಕನ್ನೊಲ್ಲಿ ಅದ್ಬಾಕ ನಾನು ಅಂತ ಬರ್ತದೆ ಸತ್ಯ ಅನ್ನ ಅರ್ಬೇಕು ಅದ್ಬಾಕ ನಮ್ಮ 3 ಜನ ಒಟ್ಟಿಗೆ ಅಕ್ಕನ ತಮ್ಮನ ಪೋಂದುಲ್ಲ ನಾನು ನಮ್ಮ ಸತ್ಯನ್ನ ಪ್ರತಿಕನ ನಮ್ಮ 3 ಜನ ಒಪ್ಪಿನಂದಿದ್ದೆ ಮುಲ್ಪ ನಮ್ಮೊಟ್ಟಿಗಿತ್ತ ಕೃತೇಶ್ ಅನ್ನ ಬಕ ಪ್ರಶಾಂತ್ ಅನ್ನ ನಮ್ಮ ಒಟ್ಟು 5 ಜನ ಇದ್ದ ಪೋಂದುಲ್ಲ ನಮ್ಮ ಸತ್ಯನ ಇತ್ತ ನಮ್ಮೊಟ್ಟಿಗೆ ಜಾಯ್ನ್ ಆಯ್ರು